ಯಾನ್ ನಲ್ಪರ ಬತ್ತಿನ ತುಮದು ನೀರು ಮಾಡ್ಕೊ ನೀರು ಅತಿ ಯಾನು ಆರ್ಡರ್ ಕೊರ್ರೆ ಬತ್ತೀನಿ ಆರ್ಡರ್ ಮಾಡ್ಕೊ ತರಿ ಬರ್ಬೇಕಾ ಅತಿ ಈರ್ ನಲ್ಪರೆ ಬಂಡಾರ ಯಾನ್ ನಲ್ತೆ ನೋ ನಲ್ಪರೆ ಅಂಚತ್ರ ಅವು ಸ್ಟೂಡೆಂಟ್ ನಕ್ಲೆ ಮಾತ್ರ ಓ ಒಟ್ರಾ ಸ್ಟೈಲ್ ಮುಲ್ಪ ಬರ್ತದೆ ಅಂಚತ್ ಇಲ್ಲ ಒಲ್ಪದ ವೇಟರ್ ಇದೆ ವೆಯ್ಟ್ ರತ್ತಿ ಎನ್ನ ಇಲ್ಲ ಬಾರಿ ಮೇಲೆ ಫಂಕ್ಷನ್ ಉಂಡಲ್ಲ ಅಂಚಿ ಫಂಕ್ಷನ್ ಇತ್ತಿನೇಕ ಐಕಿ ಬಂದಿರು ಡಿಜೆ ದೇವಣ್ಣ ಬಂಡ ಬಾರಿ ಫೇಮಸ್ ಮುಲ್ಪ ಬಣ್ಣದು ಓ ಈರು ಡಿಜೆ ಬುಕ್ ಮಾಡ್ತಾರೆ ಬುಕ್ ಮಲ್ಪರೆ ಬತ್ತಿ ಓಕೆ ಥ್ಯಾಂಕ್ ಯು ಕ್ಲಾಸ್ ಸ್ಟೂಡೆಂಟ್ ತೂದು ಬಾರಿ ಖುಷಿ ಅನ್ನು ಮಾತ್ರ ಬಾರಿ ಒಂಜಿ ಮಾಡರ್ನ್ ಒಂದೇ ಟುಲ್ಲರ್ ವೆರಿ ಗುಡ್ ಬಾರಿ ಫೇಮಸ್ ಉಲ್ಲರ್ ಇರ್ ಮುಲ್ಪ ಫೇಮಸ್ ಎಂಕ್ಲ ಫುಲ್ ಎಂಕ್ಲ ಡಿಜೆ ಅಂತ ಮಾಡಿ ಬಾರಿ ಪುದರ್ ಬೈ ಎಲ್ಲಂಜಿ ಎನ್ನ ಮಗಲ್ನ ಮದ್ಮೆ ಮೆಹಂದಿಕ್ ಈರೆ ಡಿಜೆ ಬಣ್ಣ ನಿಮ್ಮ ಮಗಲ್ನ ಒಂಜಿ ಆಸೆ ಓ ಮೆಹಂದಿಗೆ ಬುಕ್ ಮಾಡ್ತಾರೆ ಮತ್ತೆ ಓಕೆ ಸಾರಿ ಯಾನ್ ಸ್ಟೂಡೆಂಟ್ ನಕ್ಲೆ ತೂತೀರನ ಗಮನಿಸಾರ ಆಯ್ತು ಏ ಜಿ 1000 ಜನ ಉಲ್ಲೇರು 1000 ಜನಕ ನಿಕಲಿ ಸುಧಾರ್ಪುಲೇತ ಏತ್ ಜನ ಸುಧಾರ್ಪುಲೆ ಅಕ್ಲಿನ 11000 ಅಜ್ಜಿ ಅಕ್ಲಾತಿ ಮಲ್ತೊಂದೆ ಪುಣಿ ಒಂದು ಬಂಡ ಕೇಟರಿಂಗ್ ಅಂಚತ್ ಏತ್ ಜನ ಉಂಡು ಬಂಡ ತನ್ನೋಡ್ ಬಂಡದಿ ಹೌದು ಆಲೆಜ್ಜಿ ನಿಕ್ಲ ಮೇನ್ ಪಾಯಿಂಟ್ಸ್ ದಾದಾನ್ ಕೆಂಡ ನಿಕ್ಲೆ ಹಾರ್ಟ್ ವೀಕ್ ತಕ್ಲೆ ಇರ್ಲಿಜ್ಜಿರತ್ತ ವೀಕ ಅಂದು ಎಲ್ಲ ತಿಗಲೆ ಮತ್ತೆ ಗಟ್ಟಿ ಉಂಡ ಟಮಾಟೋ ಪೂರ ಗಟ್ಟಿ ತಿಗಲೆ ತಗಲೆ ಪುಣಿ ಅಂದು ಗಟ್ಟಿ ತಿಗಲೆ ಮುರಣ್ಣ ಡಿಜೆ ಸ್ವಲ್ಪ ಅಂಚನೆ ಆಂಡ್ ಅವ್ರಿ ಹಾರ್ಟ್ ಅಟ್ಯಾಕ್ ಆದ ಸೈತೆ ఒక ಮಾತೇರ್ಲ ಪಬ್ಲಿಸಿಟಿ ಕೊರ್ ನಿಂದು ಡಿಜೆ ಆ ಸೌಂಡ್ ಸೈತೀನಿ ಹಿಂಗ ಪೋಡಿದು ಕುಂಬಾರ ಸುರಾಟ್ ಮರ್ರೆ ಮಕ್ಕ ಲಾಸ್ಟ್ ಡೆಡ್ ಬಾಡಿ ಚೆಕಪ್ ಅಲ್ಲಿ ಬರುತ್ತಾ ಅಪಕ ಬಂಡಿ ಅವು ದುಂಬೆ ಬೋದಿತ್ತು ನಾನು ಅಕ್ಕ ಅವನ್ನ ಕಾಳಿ ತಗೊಂಡೆತ್ತೀನಿ ಅವು ದುಂಬೆ ಬೋದ ಆತನು ಅವ ಮಾತ್ರ ಬೂರ್ನಿ ಬ್ಯಾತ ಟಚ್ ಅನ್ನಕ ಟಬ್ಬ ಬೂರ್ನಿ ಯಾನ್ ನಿನ್ನಿಂದಾಲ ನಿಕಲ್ನ ಸೌಂಡ್ ಬಾರಿ ಆತು ಸ್ಟ್ರಾಂಗ್ ಇತ್ತು ಸೌಂಡ್ ಇದ್ದಿಂದ ಜವಳಿ ನಲಿಮಿಜಿರತ್ತೆ ಇದು ಮೇನ್ ಎಂಚಿನ ಗೊತ್ತುಂಡೆ ದುಂಬು ಬತ್ತ ಸಿಸ್ಟಮೇ ಚೇಂಜ್ ಇತ್ತು ಗೊತ್ತುಂಡೆ ಬ್ರಾಸ್ ಬ್ಯಾಂಡ್ ಲೈವ್ ಬ್ಯಾಂಡ್ ಗೊತ್ತಿಲ್ಲ ಅವು ದುಂಬು ಬ್ರಾಸ್ ಬ್ಯಾಂಡ್ ಐದು ಬೊಕ್ಕ ಲೈವ್ ಬ್ಯಾಂಡ್ ಅವು ಗೊತ್ತುಂಡು ಅಂದ್ರೆ ಈ ರಿಯಪ್ಪ ಶುರು ಮಾಡ್ತೀನಿ ಯಾನ್ ಇತ್ತೆ ಯಾನ್ ರೆಡ್ ಟೇಪ್ ರೆಕಾರ್ಡ್ ಬತ್ತ ಸ್ಟಾರ್ಟ್ ರೆಡ್ ಟೇಪ್ ರೆಕಾರ್ಡರ ಅದಕ್ಕೆ ರೆಡ್ ಒಂಜಿ ಬದ್ದಿ ಎಂಕ ಕೇಂದ್ರ ಒಂಜಿ ಪಬ್ಲಿಕ್ ಇದೆ ಓ ಮಂಗ ಪಂಪುಳ ಕೇಳಿ ನೀನು ಮಂಗ ಮಂಡೆ ಅದು ಇರಕ್ಕೆ ಅಂಚಿನ ಬುದ್ಧಿ ಉಂಡು ಪಂಡೇರಲ್ಲ ಪಾತೆರ್ನಾಗ ಒಂಚೂರು ಜಾಗ್ರತೆ ಅವ್ರನ್ನ ಬಾಯಿ ಇಂಚಿನ ಬರ್ಪುಂಡು ಆ ಪಂಡ್ರೆ ಬುಜ್ಜಿ ನಮ್ಮ ಡೈರೆಕ್ಟ್ ಬಂದು ಬೊಕ್ಕ ಸಾರಿಗೆ ನಮಗ್ ಅಭ್ಯಾಸ ಆತಂಡು ಏನಂಗ್ ಪಾಡುವೆ ಇರ್ತುಲೆ ಹೆಚ್ಚಿನ ಇರುವ ಒಂದು ನಲ್ಪ ವರ್ಷ ದುಂಬುದ ಪಿಕ್ಚರ್ ಬಂಧನ ಪಿಕ್ಚರ್ದ ಪಾಂಡ ಏರು ನಲ್ಪೇರಿ ಆಯ್ಕೆ ಬನ್ನಿ ಅಂದ್ ಸೃಷ್ಟಿ ಪಾಡ್ಕ ಅಂದ್ ಅವಿತೆ ಅಂಚ ಕೇಂದ್ರತೆ ಈ ಬಂದ ಅಂದ್ ಅವ್ನ ಇಕ್ಲೆ ಡಿಜೆ ಹಿಡ್ಕೊಂಡಾಗ ಬಂದ ರಪ್ಪ ಮೇಲ್ಗೆ ಬರು ಸ್ಟೇಜ್ ದಾಗ್ಲಿ ನಿಲ್ಬೇ ಪೂಜಿ ಸೃಷ್ಟಿ ಅಂತ ಪಕ್ಕದಾಗ್ಲಿ ಪೂರ ಲಾಗಿಳಿ ಬಂದ ಬುಡಾಯ್ ಅವು ಎಂಡ ಐಡಿಯಾ ಬಂಡ ಈ 10 ಇಂಚು ಬರ್ಕೊಂಡು ಅಂಚತ್ತು ಬಂದ ಹೈಟ್ ಬಂದ ಹಾಕುದು ಹಾಕು ಐಕ ಗುದ್ದುನ ಬೋಡುಂದೆ ಬಂದ್ಬಿಡತ್ತ ಮಾತೇರ್ಲಿತ್ತು ಜವನೇ ರೆಡ್ ಪ್ರಾಯದಕ್ಕಲ್ಲ ಗುದ್ದುನೇ ಇಂಗ್ಲೇ ಬೋಡು ಐಕತ್ತ ಒಂದು ಗುದ್ದುಂಡ ಒಂದು ಗುದ್ದು ಬೊಕ್ಕ ಮಂಡಿಗೆ ಹಾಕುನತ್ತೆ ಮಂಡಿ ಟಿಂಗ್ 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 ಮೂಲ ಬತ್ತಿನ ಕುಲ್ ಪೂರ ಪಂಡ ಈರು ಬತ್ತಿನ ತಲೆ ಪೂರ ಬುದ್ದವರಿ ಆಗುತ್ತವೆ ಓಕೆ ಅವು ಇತ್ತೆ ಪರಬೇರೆ ನಾಂಡು ಐದು ಬೊಕ್ಕ ಒಂಜಿ 55 ಇಂಚಿ ಒಂಜಿ 35 ಮುಟ್ಟ ಅವು ಒಂಜಿ ನಡುತ್ತ ಗ್ರೂಪ್ ಉಂಡತೆ ಅಕುಲು ಒಂಚೂರು ಸ್ಟ್ರಾಂಗ್ ಉಲ್ಲೇರು ಅಕಲಿಗೆ ಹೂ ಪಾಡ್ಗ 90 ಪಾಡ್ಗ ಪಾತೇರ್ ನೀರು ಅವಿ ಕುಲ್ಪಿ ಚಿಕನ್ ಓ 90s ದ ಸಾಂಗ್ ಅವೇನು ಪಾಡ್ನು ಒಂಜಿ ಬಡ್ಲೆ ಒಂದು ನಿಮಿಷ ಸೈತೆ ಹೋಗ್ರಿ ದಾಲಾವಿ ಜುರ್ರೆ ಅವು ಇಂಚಾನ ಶೇಖಾನ ಕರೆಕ್ಟ್ ಕೈಪುನಲ್ಲ ಬದುಕು ಅವತ್ತೆ ಸಾಂಗ್ ಹಿಡಿದು ಬೊಕ್ಕದ ಪಂಡ ಇಂಚ ಗೊತ್ತುಂಡ ಎನ್ನ ಎಲ್ಲೇ ಮಗೆಯುಲ್ಲಿ ಮಗನ ಕಂಡಪಟ್ಟೆ ದೋಸ್ತಿರು ಐಟ್ಲ ಪೊನ್ನೂರು ಜಾಸ್ತಿ ಸ್ಕೂಲ್ ದ ಪುರ ದೋಸ್ತಿ ಅಕ್ಕಲು ಪೂರ ಅಕಲೆಕ್ ಮುಪ್ಪೊಡ್ದು ಕಮ್ಮಿ ಮುಪ್ಪೊಡ್ದು ಕಮ್ಮಿಂದ ಮುಪ್ಪ ಪಾಡೋಡಿ ಅಂಚತ್ ಮುಪ್ಪ ಪ್ರಾಯ ಮುಪ್ಪೊಡ್ದು ಪಿರ ಮುಪ್ಪೊಡ್ದು ಒಂಜಿ 5 ವರ್ಷ ಮುಟ್ಟ 35 ಮುಟ್ಟಾತ ಐ ಕೆಟ್ಟೆ ಸಾಂಗ್ ಉಂಡು ಏನ್ ಪಾಡು ಸ್ಟೂಡೆಂಟ್ಸ್ ಕಮ್ ಹಿಯರ್ ಡ್ಯಾಂಕ್ ಎಂಕಲ್ ಮಾತ ಅರೇಂಜ್ಮೆಂಟ್ ಉಂಡು ಕಮ್ ಹಿಯರ್ ಡ್ಯಾಂಕ್ ಫುಲ್ಲಿ Yeah, let's go.
ತೂದು ಎಂಕಲ ಒಂಜಿ ನಲ್ಪುಗ ಬಾರಿ ಮನಸ್ಸು ಓಡೆ ಲೇಡೀಸ್ ಬಾರು ಬೈ ಅಕ್ಕಲು ಒಟ್ಟು ನಮ್ಮ ಮಿಂಗಿಲಾಯರ ಬಲ್ಲಿ ಅವು ಏನು ಖಾಲಿ ಒಂಜಿ ಮಿನಿಟ್ ಪುಗಿ ಇಂಚಿನ ಒಂಜಿ ಫೈರ್ ಸರ್ವಿಸ್ ಕಾಲ್ ಮಲ್ಪಡ ಪುಗಿ ಬರಂದುಂಡಿ ಶಾರ್ಟ್ ಈ ರೀತಿ ಲೇಟ ಮದ್ರೆಂಗಿಗೆ ನೆಕ್ ಮಾತ ಪೋತಯ್ಯಾರ ಒಯ್ಕಲ ಕಾರ್ಯಕ್ರಮ ಪುಗಿ ಇತ್ತಿನೋಳು ಪೋತು ಜಾನ పొగ ఇచ్చిన కార్యక్రమం ఇచ్చింది మాత ಡ್ಯಾನ್ಸ್ ಪುಗೆ ಪಾಡ್ನ ಮಾತ್ರ ಒಕ್ಕರೆ ಗಿಂಜ ಒರೆಸುರ ಮತ ಗೊತ್ತಾಗುತ್ತೆ ಐದು ಹೊಡೋದು ಹೆಚ್ಚು ಪುಗೆ ಪಾಡ್ ಪುಗೆ ಇಚ್ಚಿನತ್ತೆ ಡ್ಯಾನ್ಸ್ ಮಲ್ಪಿಜೇರು ಎಂಕಲ್ನ ಮೆಹಂದಿಕ್ ಪುಗಿ ಬುಡ್ಚಿ ಎಲ್ಲ ಹೊರಸರೆ ಬಲ್ಲಿ ಅದು ಜೋಕುಲು ಬಂಡ ಬಂಡ್ರ ಬಿಜೇತ ಅಂಚತ್ತಿ ಅವು ಮತ್ತೆ ಬೋರ್ಡ್ ಅವು ಇತ್ತಿನಲ್ಲಿ ಬೊರ್ಲತ್ತ ಅದು ನಮ್ಮ ಒವ್ವೇ ಜಾತಿ ಮತದ ಕಾರ್ಯಕ್ರಮ ಪಾಡು ಐಕ್ ಕೊಂಚ ಪಿಲ್ಲಿ ಡ್ಯಾನ್ಸ್ ಇಜ್ಜಿಡ ಐಕ್ ಮಜಾ ಇಚ್ಚಿ ಸೊ ಎಂಕ್ ಎನ್ನ ಮಗಲ್ನ ಮೆಹಂದಿದ ಪಿಲಿ ಡ್ಯಾನ್ಸ್ ಎಕ್ಸ್ಟ್ರಾ ಆರ್ಡಿನರಿ ಅವಳು ಸೂಪರ್ ಅವಳು ಓಕೆ ಆತೇತ ಬೇತಾಲಿಚ್ಚಿ ಕಮ್ ಹಿಯರ್ ಸ್ಟೂಡೆಂಟ್ ಕೂಡಲೇ ಇದ್ದಾರ ಈ ಯಾನ್ ನಲ್ಪಿದ್ದೆ ಮುಗುಲುಂಜಿ ಎಲ್ಲಂಜಿ ಮೆಹಂದಿ ದಾನಿ ಬರ್ಬೇರಾ ಮೆಹಂದಿಗೆ ನಿಕ್ಲ ಪ್ರೋಗ್ರಾಮ್ ಮುಗುಲು ಡ್ಯಾನ್ಸ್ ಮಲ್ಪೆರೆ ಪಿಲಿತ ಟೈಗರ್ ಮುಗುಲಿ ಓಡು ಬರ್ಪೇರಿ ಅಣ್ಣ ನೆತ್ತ ಪೇಮೆಂಟ್ ಬೇತೆ ಅವ ಅಂಚೆನೆ ಬೋನಿ ಬುಕ್ ಮಾಡ್ಬಿಡಂಗ ನೆತ್ತ ಬೇತೆ ಐತೆ ಬೇತೆ ಅಂಚಾದು ಈ ಪೊಣ್ಣು ಪಿಲಿಕುಲು ಬಾರಿ ಉದ್ದವಲ್ಲ ಬಾರಿ ಬಾರಿ ಖುಷಿ ಅಣ್ಣ ಫಸ್ಟ್ ಕ್ಲಾಸ್ ಉಳ್ಳೇ ರಾಕ್ಲಿ ಇತ್ತ ಒಂಚೂರು ಪತ್ರ ಬಡ್ಲೇಕ ಬಂಡ ಇರ್ನ ಪರಿಚಯ ಇಜ್ಜತ ಅಂಚದಂತೂ ಸ್ಲೋ ಮಲ್ತೀರ ಆಕ್ಲಿ ಅಪ್ಪ ಭೂಮಿ ಪುಡ ಪೇರು ಅಂಚಿನ ಪೊಣ್ಣು ಭಯಂಕರ ಉತ್ಸವ ಅವನ್ನೇ ಪ್ರೋಗ್ರಾಮ್ ದಾನಿ ನಿಕ್ಲ ಮುಟ್ಟದ ಬಿಲ್ಡಿಂಗ್ ದಕ್ಲು ಆಮ್ನೆ ಸಾಮ್ನೆ ಮತ ಉಳ್ಳೇರತ್ತ ಓ ಪೂರ ಸರೌಂಡಿಂಗ್ ದಕ್ಕುಲು ಯಾನು ಪಂಡ ಜೀವ ಬಿಡ್ಪೇರ ನಿಕ್ಲ ಡಿಜೆ ಪಾಡ್ಲಾಗ ಅಕಲ್ ಜೀವ ಬಿಡ ಇರತ್ತ ಬಕ್ಕ ಇದತ್ತ ಸೌಂಡು ಕೆಲವು ಸಾರಿ ಅಂಚನೆ ಮಲ್ಪೇರು ನಮ್ಮ ಮುಟ್ಟ ಇತ್ತಿನಕ್ಲೆ ಕಂಪ್ಲೇಂಟ್ ಕೊರ್ಪೇರು ನಮ್ಗೆ ಗೊತ್ತು ಪೂಜಿ ಮಾಡ್ತಾನೆ ಯಾನ್ ಇತ್ತ ಲಾಸ್ಟ್ ಕೇಳಿ ಏತ್ ಟೈಮ್ ಮುಟ್ಟ ನಿಕ್ಲ ಡಿಜೆ ದ ಟೈಮಿಂಗ್ ನೋ ಟೈಮಿಂಗ್ ಎಂಕ್ ಪುಲ್ಯ ಕಾಣೆ 5 ಗಂಟೆ ಮುಟ್ಟ ಗೊಬ್ಬಡು ಡಬಲ್ 3 ಟೈಮ್ಸ್ 4 ಟೈಮ್ಸ್ ಯಾನ್ ಅಡ್ವಾನ್ಸ್ ಬೋಡ ಇದೇ ಕಾಣೆ ಫುಲ್ ಕುನೇಟ ಡಿಜೆ ಅವಂದೆ ಪೊಡದೆ ಅಂಚತ್ ಪತ್ತಿನಕುಲ್ ಫುಲ್ ಎಂಜಾಯ್ಮೆಂಟ್ ಮಾಡ್ಕೊ ಅಪ್ಪ ಒಂಜಿ ಬೇಲೆ ಮಾಡ್ಪೆ 10 ಗಂಟೆ ಅನಕ ಯಾನ್ ವಯರ್ ಕದೆ ಪೋಯ್ ಯಾನ್ ಕದೆ ತಿಗಿಲ್ಲ ಅಕ್ಲೆ ಬತ್ತ ಕದೆ ಅರ್ಥಾನೆ ಎಂಗಳ ರೂಲ್ಸ್ ಉಂಟು ಪೊಲೀಸ್ ತಕ್ಲೆಲ್ಲ ಬತ್ತೇರ್ ನೆಂಗ್ಲೆ ದಾಳ ಮಲ್ಪರ ಆಪುಜಿ ಬೊಕ್ಕ ನೇನು ಕೊಡೋದು ಟೇಸನ್ ಕೊಡೋದು ಎಲ್ಲ ಬೊಕ್ಕ ಯಾನ್ ನೆತ್ತ ಬೇರೆ ತಿರ್ಗಡ ಪೊಲೀಸ್ ತಕಲ್ಡ ಬರ ಯಾನ್ ಪಾತೇರ್ವೆ ಪೊಲೀಸ್ ತಕ್ಲ ಪಾತ್ರ ಜೊಂದು ಅಡ್ವಾನ್ಸ್ ಕೊರ್ಪೆ 500 ರೂಪಾಯಿ ಅಡ್ವಾನ್ಸ್ ಕೊರ್ಪೆ ಸಕ್ಕೆ 500 ರೂಪಾಯಿ ಬತ್ತೊಂದು ಪೊಲೀಸ್ ಒತ್ತಿ ಬನ್ನಿ ನ್ಯೂ ಇಯರ್ ಮುರಣ ಆನತಿ ಐತ ಪೇಮೆಂಟ್ ಹೆಂಗ್ ಬೈದಿಜಿ ಮಾರೆ ನೇರ್ದು ಮಿತ್ತ ಕತೆ ಉಂಟು ಈ ನಂಬರ್ ಇರ್ನಲ್ಲ ವೈಜ್ಯ ಮಾರೆ ಎನ್ನ ಪೇಮೆಂಟ್ ಐತಿ ರಾಬಿನ್ ಅಲ್ಲ ವೈಜಿಗೆ ರಾಬಿನ್ ಆಯನಲ್ಲ ವೈಜಿಗೆ ಆಯ ಅಂಡ ಪೋಯ್ ತರ್ತಿ ಅಡ್ವಾನ್ಸ್ ತೆತ್ತೊಂದು ಉಪ್ಪು ಆಯ ಮ್ಯಾನೇಜ್ ಮಲ್ಪೆ ಎಂಕೆ ಅಡ್ವಾನ್ಸ್ ತೆತ್ತೊಂದು ಕ್ರಮ ಐತಿ ನಮ್ಮ ಕ್ಲಿಯರ್ ಸರ್ಪುನಿ ಸ್ಪಾಟೆಡ್ ನಮ್ಮ ಬೇಲೆ ಮುಗಿಪುನಿ ಕಾಸು ತೆತ್ತೊಂದು ಅದು ಇರ್ನ ಪೇಮೆಂಟ್ ದಯವಾಯ್ತು ಯಾವ ಮೇಗ ಪಾಡಂದ ಹಂಗಾಗಿ ಕೆಲವರು ಕೆಲವು ಓಲ್ಡ್ ಸಾಂಗ್ ಇಂದೆ ಡಿಜೆ ಪಾಡ್ನದೆ ಒಂಜಿ ಗುದ್ದು ನಲ್ಲಿ ಪೋಡುದು ಆಯ್ತು ಏಟೇಟ ಬತ್ತ ಗುರುವಾರ ಬಂತಮ್ಮ ಭಕ್ತಿಗೆ ಇಂಚಿನ ಮರಲಿ ಪುಳ್ಳಿ ಗೊತ್ತುಂಡಿ ಸತ್ಯ ಬನ್ನಿ ಇಂದೆ ಇರೇ ಕೊಂಚ ಟೈಪ್ ಮರಲೇ ಇರು ಬಂಡ ಪುಲ್ಲೆ ಮುಟ್ಟ ನಲ್ಲಿ ಪಾವಡ ಇಂಕಿರ ಬಂದು ಬನ್ನಿ ಮೂಜಿ ನಮ್ಮನೆ 3 ಕ್ಯಾಟಗರಿ 3 ಕ್ಯಾಟಗರಿ ಇರ್ನ ಕ್ಯಾಟಗರಿ ಅವು ಮೂಲ ಕೆಲವು ಸಾಂಗ್ ಮತ ಸ್ಲೋ ಸಾಂಗ್ ದಿವೋಡು ಅವು ದಿವೋಡು ಈ ರೀತಿ ಮೂಜಿ ಟೈಪ್ ದಕ್ಲೆಗ್ ದಿವೋಡು ಉಂಡಾದ ಮೂಜಿ ದಿನ ಕಾರ್ಯಕ್ರಮದಲ್ಲಿ ಬೆಸ್ಟ್ ಮುಪ್ಪೊಡ್ದು ಐನು ಮುಟ್ಟ ದಾಖಲೆ ಮಿತ್ತು ದಾಖಲೆ ಅಜ್ಜ 15 ಮಿತ್ತು ದಾಖಲೆ ಮೂಚಿದಿನ ಕಾರ್ಯಕ್ರಮದಲ್ಲಿ ಅವು ಓಕೆ ಇತ್ತೆ ಎಲ್ಲ ಜನಿಕುಲು ಒಟ್ಟು ಏತು ಜನ ಬರ್ಪುರ್ದ ಲಾರಿ ನೀ ಕಡಪಡೋಡ ಪಂಡ ಡಿಜೆ ಕೊಬ್ಬರೆ ಇದು ಫಸ್ಟ್ ಟೈಮ್ ಮತ್ತೆ ಉನಕನೆ ಗೊತ್ತಾಗ್ಬಿಟ್ಟಿದೆ ಇರುವಂತ ಎಜುಕೇಶನ್ ಉಂಡ ಅನ್ಪಡ ಐ ಆಮ್ ವೆಲ್ ಲರ್ನ್ಡ್ ಮ್ಯಾನ್ ಲರ್ನಾಡ್ ಎನ್ಕೇನ್ ದಯಪಂಡ ನೆಕ್ ಜನ ಯಾನೂರಿ ಇರ್ನ ಲೈವ್ ಬ್ಯಾಂಡ್ ಸೆಟ್ ಉಂಡತಿ ಐಕ್ ಮನ್ಪುಣಿಂದ ಜನ ಸುಮಾರು ಬರ್ರೆ ಉಂಟು ಅಕ್ಕಲ್ನಲ್ಲಿ ಬೆತೆ ಬೆತೆ ಮತ ಉಂಡು ಅತಿ ಆಲ್ಮೆನ್ಸ್ ಮತ್ತೆ ಇಜ್ಜ ಎಂಕ್ಲೆಗ್ ಇಂದು ಮಾತ್ರ ಬಕ್ಕೊಂಜಿಂದ ಇಂದು ಇಂಕ ಕೇನೇರೆ ಇಂದು ಇಜ್ಜಿಂದ ಅಣ್ಣ ಕೇನೇರೆ ಅಪ್ಪಿ ಅಪ್ಪ ಈರು ಎಂಚೆ ಬರ್ಬಿ ನಡ್ತೊಂದು ಬರ್ಬಿ ಮತ್ತೆ ಎಂಕ್ಲೆಗ್ ರಿಕ್ಷಾ ಉಂಡ ರಿಕ್ಷಾಡು ಗಾಡಿ ಟೂ ವೀಲರ್ ಬಾರಿ ಸುಲಭ ಏತು ಚಾರ್ಜ್ ಆಪು ನೀರ್ನ ಚಾರ್ಜ್ ಒರಿಯನೇ ಕಮ್ಮಿಡಾವಡು 20,000 ದಟ್ಸ್ ಓಕೆ ದೇವರು ಮೆಚ್ಚುನ ಕೆಲಸ ಕಾಸು ಬಂದ್ಬಿಡು ಒಟ್ರಾಚಿ ಕಾಸು ಬಂದು ಐ ಥಿಂಕ್ ದಟ್ಸ್ ರೀಸನಬಲ್ 7,000 ಸ್ಟಾರ್ಟ್ ಆಪುಂಡು
ನಿಕ್ಲ ಟೈಮಿಂಗ್ ಅವು ಒಂದು ಮತ್ತೆ ಉಂಟಾಯ್ತು ಆಯ್ತು ಪುರ ಬೇತೆ ಬೇತೆ ಉಂಟು. ಇರುವ ಸಾವಿರ ಇಸ್ ವೆರಿ ಗುಡ್ ಪ್ರೈಸ್. ಓಕೆ ಓಕೆ ಇತ್ತೆ ಆ ಇರುವ ಸಾವಿರಡು ದಾದ ಮಾತ ಬರ್ಪುಂಡು ಒಂದು ನಮ್ಮ ಲೈಟ್ ಪುರ ಇರು ಪತ ಬರ್ಪಾರ ಲೈಟಿಂಗ್ ಪುರ ಮಿಣಿ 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 ಅಲ್ಲ ನಿಕ್ಲೆಗೆ ಏತ್ ಬೋರ್ಡು ಆತ ಲೈಟಿಂಗ್ ಬಕ್ಕ ಒಂದು ಜನರೇಟರ್ ಬರ್ಪುಂಡು ಬಕ್ಕ ಒಣಚುಗುಳ್ನ ಟೇಬಲ್ ಬಕ್ಕ ಚೇರ್ ಬರ್ಪುಂಡು ಬಕ್ಕ ಎದುರು ಡೆಕೋರೇಷನ್ ಮತ್ತೆ ಅವು ಪುರ ಇರುವಡೆ ಬರ್ಪುಂಡು ಅಂದ ಆತ್ ಇರೋ ಮನುಷ್ಯನ ಅಂತೆ ಬರ್ರೆ ಇರುವ ಸಾವಿರ ಕೊಡ್ದು ಐತೆ ಲೈಟಿಂಗ್ ಬರ್ಪುಣ ಎಂಗಿಲೇಗೆ ಎಂಗ್ಲೇ ಲೈಟ್ ಎಂಗ್ಲಿ ನಿಖಿಲ್ ಓಲ್ ಲೈಟ್ ಬಾರ್ದು ಕೊರ್ಪರ ಎಂಗ್ಲ ಉಳ್ಕೊಳ್ಳು ನೀ ಓ ಅಂಚ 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 ಯಾಕೆ ನಿಗಣ್ಣ ನಿಖಿಲ ಟ್ಯಾಂಕ್ ಸೇರ್ ಮಲ್ಪೇರು ಅಕ್ಲೆ ಎಂಗ್ಲು ತೋಜೊಂದು ಕೊಡು ಇಜಿಂದ ನಾಯಿ ಓಲಾ ತೋದು ಕತ್ತಲ್ಲಿ ಪಾತಿರುವೆ ರಾತ್ರಿ ಏನತ್ತೆ ಪ್ರೋಗ್ರಾಮ್ ಆಪ್ನಿ ಇತ್ತೆ ನಮ್ಮ ಈ ಕಾರ್ಯಕ್ರಮ ಶುರುವಾನಾಗ ಈ ಫಸ್ಟ್ ಕೊಂಚ ಭಕ್ತಿ ಗೀತೆ ಬರೋ ಸ್ಟಾರ್ಟಿಂಗ್ ಒಂಜಿ ಭಕ್ತಿ ಗೀತೆ ಬರೋ ನಿಖಿಲ ಸ್ಟಾರ್ಟ್ ಆಪುನಿ ತೊಳಚೆ ಇಟ್ಟದ ಗಣಪತಿ ಶ್ಲೋಕ ಅಲ್ಪ ಪಂಡು ಸ್ಟಾರ್ಟ್ ಆಪುನ ನಿಖಿಲ ಕಾರ್ಯಕ್ರಮ ಹೋಗು ಮೇರೆ ಮೆಹಂದಿಯ ಅಥವಾ ಎಂಗಿನ ಎಂಗಿನ ಮೆಹಂದಿಗೆ ಭಕ್ತಿ ಗೀತೆ ಶುರು ಮಲ್ಪನಾಗ ಪೂರ ಅಂಜನೆ ಮಲ್ಪೇರ ಶುರು ಮಲ್ಪನೆ ನಾಟಕ ಶುರು ಮಲ್ಪನ ನೆಕ್ಕತ್ತವು ಹೆಂಗೆ ಅಂಚತ್ತ ಪಂಡರ್ ಇಲ್ಲಡು ಬುಡಿದಿ ಬಂಡಲ್ ಕೇಂದ್ರ ಬಲೆ ಅವು ಶುರು ಇದು ಸತ್ಯ ಅದು ನನಗೆ ಏನು ಬೇಜಾರು ಅಲ್ಲಿ ಇರು ಉರುವಾಪನೆಗೆ ಟೈಮ್ ಪಾಸ್ ಗಿಡ ವೈದಿನ ಅದಿರ್ನ ಡೈಲಾಗ್ ಪುರ ಈಜ ಅಂಚ ಅತ್ತ ತೂಲೆ ಮಾರೆ ಎಂಕ್ ಪಂಡ ಎಂಗ್ಲೆ ಎಂಗ್ಲ ಪಂಡ ಇಲ್ಲಡು ಫಸ್ಟ್ ಮದ್ಮೆ ಎಲ್ಲ ಟೈಮ್ ವೇಸ್ಟ್ ಆಪ್ ನೈಕ್ ಅತ್ ವಿಷಯಕ್ಕೆ ಮೂಲ ವಿಷಯಕ್ಕೆ ಯಾನು ಬೇತೆ ಕಲ್ನ ಮದ್ಮೆ ಪೋಪಿನಿ ಬಾರಿ ಕಮ್ಮಿ ಅದೇ ಎಂಗಲ್ ಇಲ್ಲಡು ಸುರುತ್ತ ಒಂಜಿ ಮದ್ಮೆ ಒಂದುಂಡು ಇತ್ತೆ ಜಾಸ್ತಿ ಅನುಭವದಯ ಅನ್ನತ್ತು ಕಾಸು ಕೊರ್ಪೇನ್ ಕಾಸು ಅಡ್ವಾನ್ಸ್ ನನ್ನ ಸರಿ ಕೊರ್ಪೇನ್ ಮಾತೆರಡ ಉಂಡು ಬೇರೆ ಅಂಚ ಅಂಚತ್ ನೇ ಇಂಚಾದೆ ನಿಖಿಲು ವಾ ಪ್ರೋಗ್ರಾಮು ಪೋಪುಜಾರ ಪಂಡರತಿ ಪ್ರೋಗ್ರಾಮುಗು ಪೋಡು ಪ್ರೋಗ್ರಾಮು ಪೋಪುನಿ ಮಾತ್ರ ಆ ಪ್ರೋಗ್ರಾಮ್ ದಪ್ಪ ದಾದಾಪು ಇತ್ತೆ ನಾನು ಉದಾಹರಣೆಗೆ ಕೊಂಚ ಪಂಪೆ ಒಂಜಿ ಆಣಗೆ ಮದ್ಮೆ ಆಪುನ ಒಂಜಿ ಪೊಣ್ಣಗೆ ಮದ್ಮೆ ಆಪುನಿಂದ ಅಲ್ಪ ಮದ್ಮೆದ ಕ್ರಮ ಎಂಚಿನ ಅಂದ್ರೆ ಈ ಮದ್ಮೆ ಆಪುನಕ್ಲೆ ಗೊತ್ತೇ ಪೂಜೆ ಐನ ಅಲ್ಪ ಹಿರಿಯ ಹಾಕ್ಲಿ ಅತ್ತಂದ ಹಿಂದೂ ಸಂಪ್ರದಾಯದ ಉಂದಾಡ ನಮ್ಮ ಭಟ್ರನಕ್ಲಿ ಅತ್ತಂದಾಡ ನಮ್ಮ ಕ್ಯಾಥಲಿಕ್ ಅಂದಾಡ ಫಾದರ್ನಕ್ಲಿ ಅತ್ತಂದಾನ ಮುಸ್ಲಿಂలు ಎಟ್ಟದ ಮುಕ್ಕೂರ್ನಕ್ಲಿ ಅಕ್ಲು పండు కొరుపుని ఇంచొంతు అంచిపో అలా కెక్కిలికి అవు కట్టు దుకట్టు దుపాడు దుపాడు ముక్కులు మధ్యదాడే పోపుని డైరెక్ట్ ಒಣಸ್ತಾಡಿ ಅಂದಾತ ಕೆಲವು ತಿಕ್ಕಡು ಪ್ರೋಗ್ರಾಮ್ ಆದ ಏರ್ಲ ಉಂತಾರಾ ತಿಂತಾರಾ ಅಂದಿಗೆ ನಮಗೆ ಒರಿಯಲ್ಲ ಇದ್ದೆ ಅವು ಸಾಂಗ್ ಪಾಟ್ ಒಂದು ಸಾಂಗ್ ಪಾಟ್ ಮಕ್ಕೊಂದು ಪಾಟ್ ನೇನೇ ಪಂಡಿನ ತಂದೆ ಇರೊಂದು ಬಾಜಾಲ್ ಪಡ್ತಾರ ಒಂದು ಚಾ ಪರಿಯಾರ ಅಲ್ಲಿ ಚಾ ಅಲ್ಪ ದೀತಂಡು ಅತ್ತನ ಮುಲ್ಪ ಕನಪೇರು ಓರಿ ಮಗೆ ಇದ್ದೆ ಬೇರೆ ಈರು ಪಂಪರು ಎಂಗ್ಲಿ ಫುಡ್ ಇಂಚಿನ ಎಂಗ್ಲ ದಾಲ ಪೆತ್ತ ಕೈಕಂಜ ಎಂಗ್ಲೈತೆ ಅರ್ಕಂಜಿದೆ ಪಾರ ಅದು ಬೈ ಮಾಡೋರ ಎಂಗಿನ ಮಾಡೋರಿ ಕೇನ್ಯಾನ್ ಪಂಡ ನಮ್ಮ ಅತಿಥಿ ದೇವೋಭವ ಎಂಕಲ್ನ ಇಲ್ಲ ಬತ್ತಿನ ಕಲೆಕ್ ಏರ್ಲ ಒಣಸ್ ಮಲ್ಪಂದೆ ಪಿರ ಬೋಪುಜೇರು ಇರ್ಲ ಪವರೆ ಬಲ್ಲಿ ಇಲ್ಲಿ ಉಂತೋಡು ಅಕೇರಿ ಮುಟ್ಟ ಉಂತೋಡು ಕುಸಿಟ್ಟು ಗಮ್ಮತ್ತಡು ಪಾಡ್ದು ಒಣಸ್ ಮಲ್ತು ಪುರ ಪೋಡೇರು ಇರ್ಲ ಎನ್ನ ಗೆಸ್ಟ್ ಎಲ್ಲಂಜಿ ಅಥವಾ ಗೆಸ್ಟ್ ಆದೇ ಬರ್ಪುಣಿ 20 ಮಾತ್ರ ಕೊಡ್ಬೇಕು ದಟ್ಸ್ ಓಕೆ ಗೆಸ್ಟ್ 20ಗೆ ದಾಲ ಮಂಡೈತೆ 20 ಕ್ಲೀನ್ ದಾಲ ಕಮ್ಮಿ ಚೂರು ಪುಗೆ ಕಮ್ಮಿ ಮಲ್ಕೊಲ್ಯಾ ಕಣ್ಣು ಉರಿ ಉಂಟು ಪುಗೆ ಬಂಡ ಅವಳು ಅಡಿಗೆ ಅವನು ಇಂಚಿನೇ ಅಣ್ಣ ಓ ಅಣ್ಣ ಅವು ಸಾಂಗ್ ಅಲ್ಪ ಮತ್ತೆ DJ ಎತ್ತಿನ ಅಲ್ಪ ಉಂಡು ಇರೇಗ ಇತ್ತೇನೆ ಅಂತಾರೆ ಅಪ್ಪಜಿ ಮಾರ್ರೆ ಎಲ್ಲ ಅಲ್ಪ ಎಂತಾವು ಇರ ಮಗಲೊಂದಿರೇ ಗುರ್ತಜಿಕ್ಕುವ ಹತ್ತು ದಾಲ ಇಂಚಿನ ದಾಲ ಪುಗೆ ನಿರೋಧಕ ದಾಲ ಉಂಡಲ್ಪ ಇಚ್ಚೋಡು ನೆಟ್ಟೆ ನಮ್ಮ ಪೋಯಿನಿ ನಮ್ಮ ಇಲ್ಲಲ್ಲಿ ದುಂಬು ಪುಗೆ ಇತ್ತನು ಅಪಗ ಅಡಿಗೆ ಮಲ್ತ ನಿಂಗೊಂತ ಇತ್ತ ಪುಗೆ ಬರ್ರವಲ್ಲಿ ಗ್ಯಾಸ್ ಬೈದು ಅಂಚೆನೆ ದುಂಬುದ ಸೌಂಡ್ ಪೂರ ಕೇಳುವಂತೇನು ಇತ್ತೆ ಶಬ್ದ ಮಾಲಿನ್ಯ ಐಕತ್ತೆ ಎಂಗ್ಲು 10 ಗಂಟೆ ಮುಗಿತು ಬರ್ಬುಣಿ ವಿಷಯ ಬರ್ಲಿಕ್ಕೆ ಈರು ಒಂಜಿ ವೇಳೆ DJ ಅತ್ತಿಂಡ ಬೇತೆ ವಾ ಬೇಲೆ ಇರಕ್ಕೆ ಮಲ್ಪು ಏನು ಸಿಂಗ್ ಮಲ್ತದ್ವೆ ಒಂಜಿ ಮಧ್ಯ ಬನ್ಲಿಂಗ್ ಏನು ಅಂಚ ತಿಕ್ಕಿನ ಅಲ್ಪ ಪಣಿ ಯಾರತ್ತು ವೇದಿಕೆ ಪೌಲ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಡು ನಂಡ ಆಯ್ಕೆ ಸರಿಯಾಯಿನ ವೇದಿಕೆ ಪೋಡು ಆಯ್ಕೆ ಪೊರಲು ತಿಕ್ಕಿನ ಅಲ್ಪ ಇರೋಂಜಿ ಪದ್ಯ ಅಲ್ಲಿ ಇರೋಂಜಿ ಕಾಮಿಡಿ ಅಲ್ಪ್ಲಿ ಆಯ್ ಮಂಟಲ್ಲ ಇರುವ ಬಂಡರತೆ ಅಣ್ಣ ಜತ್ ಯಾನು ಇರ್ ಕೇನ್ ಎತ್ ಕೊರ್ಪ್ಯಾನು ಹೌದಾಲಜಿ ಫಿನಿಶ್ ಬಿಡ್ಲೆ ಅಂದೆ ನನಗೆ ಅಲ್ಲ ಕಮ್ಮಿ ಆಪ ಜತೆ ಕಮ್ಮಿ ಜತ್ ಪಂಡ ಈ ರೀತಿ ಕಮ್ಮಿ ಮಲ್ಪೇರ್ನ ಇತ್ತು ಕೊಡ್ತಾಣ ಅದಕ್ಕೆ ಅಂದರೆ ಅಣ್ಣ ಕಮ್ಮಿ ಮಲ್ಪನ ಪ್ರಶ್ನೆ ಎತ್ತಿ ಅವಳು MC ಮಲ್ಪೋಯ್ತಾ ಪ್ರೋಗ್ರಾಮ್ ಆಗ ಬೇತೆ ನಿಖಲ್ ಕೊರ್ಪುಣತ್ತ ಎಂಕ್ಲೆಡಲ್ಲ ಎತ್ತೋನು ಈವೆಂಟ್ ದೇ ಉಳ್ಳೆತ್ತ ಆಯಲ್ಲ ದೇತೋನು ಯಾಕೆಂದ್ರೆ MC ಮಲ್ಪುನಾಗ ನಮ್ಮ ಕೊಡ್ತೀನ ನಮ್ಮ ಪುತಾರ್ ಪಣ್ಪುಣೇಜಿ ನಮ್ಮ ಒಂದು ಕೊಡ್ತೀನಿ ಇವತ್ತು ಪುದರ್ ಗೊತ್ತಾಬುಜಿ ನಮ್ಮ ಪುತಾರ್ ಪಬ್ಲಿಸಿಟಿ ಕೊಡ್ಚ
ಮಾತೇರ್ಲ ಪಬ್ಲಿಸಿಟಿಗೆ ಸಾಯ್ಪುಣತ್ತ ಎಂಗ್ಲು ಡಿ ಜೆ ಮಲ್ತದ ಅದು ಪ್ರಯೋಜನ ಆಯ್ಕೆ ಆಗಿ ಚಿಲ್ಲಾರಿ ಬ್ಯಾಗ್ ಚಿಲ್ಲಾರಿ ಅವಳ ಇತ್ತದ ಗೊತ್ತುಂಡತ್ತೆ 500 ಮಿತ್ತದ ನೋಟ್ ಎತ್ತಂದೆ 5 ತೀರ್ಥದ ನೋಟು ನಡಪು ಜತ್ತೆ ಅಂಚ ಆತ ಸೌಂಡ್ ತಗೊಳ್ದಲ್ಲ ಅಂಚದಲ್ಲ ಸೌಂಡ್ ತಕಲ ಬಲ್ಲ ಬೇತೆ ನಾವು ಅವ ಇತ್ತಲ್ಲ ಬೆಲ್ಲ ಬೇತೆ ಕರೆಕ್ಟ್ ಉಂಟು 100 ಮಾತ್ರ ನಮ್ಮ ತೆಕ್ಕಿಲ್ ಬರ್ತಿಲ್ಲ ಅಂದ ಅಣ್ಣ ಮಾತ್ರ ಒಂಜಿ ಎಡ್ಡೆ 10 ಫಂಕ್ಷನ್ ತಿಕ್ಕಂಡ ಅಂಡು 20 ಲಕ್ಷ 20,000 2 ಲಕ್ಷ ಅಂಡು ನೇರಗೆ ನೇರದಾಲಜಿ ಆಯ್ತು ನೇನು ಪಾಡ್ದುಕೊಂಡು ಅದೇ ಎಡ್ಡೆ ಬಿಸ್ನೆಸ್ ಉಂದು ಅನ್ಕಿನಿ ಅಂತ ನಿಕ್ಕಲು ಪಣ್ಣ ನಾನು ಪಣ್ಣಿರುತ್ತೆ ಮಾತಾಡಲ್ಲ ತುಯ್ಯರ ಮಾತ್ರ ಬರ್ಲು ಆಯ್ತು ಬಂಗ ತುಂಡ ಅವಕ್ಲೇ ಗೊತ್ತು నేను ಒಂಚೂರು ಕೈ ಕೊರನ ನಮಗೂ ನೋಡಿ ರಿಪೇರಿ 4 ಬೇರೆ ಆಗುಜಿ ನಮಗೆ ಗೊತ್ತುಂಡ ಆಯ್ತು ದೇವಣ್ಣನ ಒಟ್ಟು 8 ವರ್ಷದ ಎಕ್ಸ್ಪೀರಿಯನ್ಸ್ ನೆಟ್ ಎಲ್ಲ 27 ವರ್ಷ 27 ವರ್ಷ ಟೇಪ್ ರೆಕಾರ್ಡ್ ಸ್ಟಾರ್ಟ್ ಟೇಪ್ ರೆಕಾರ್ಡ್ ಬೊಕ್ಕ ಸಿಡಿ ಐದು ಪಕ್ಕ ಒಂದು ಲ್ಯಾಪ್ಟಾಪ್ ಲ್ಯಾಪ್ಟಾಪ್ ಇತ್ತಲ್ಲ ಕೊನಪೆ ಕೆಲವು ಲ್ಯಾಪ್ಟಾಪ್ ಎಡ್ಡೆ ಯೂಸ್ ಆಪ್ ಲ್ಯಾಪ್ಟಾಪ್ ಇಜ್ಜಿನ ಒಳ್ಳೆಜ್ಜಿ ಬೊಕ್ಕ ಇತ್ತೆ ಮಿಷಿನ್ ಇತ್ತೆ ಖುಷಿ ನೆಟ್ ದಾಲಜಿ ಪ್ಯಾಕ್ ಮಲ್ಪನ್ ಪತೋಪಿನಿ ನಮ್ಮ ಬೇಲೆಲ್ಲ ನಮ್ಮಲ್ಲ ಬಾಕ್ಸ್ ಬೇತೆ ದಾಲ ಬೇಲೆ ಉಂಡ ಒಂದೇನು ಮುಂಡ ಇರ್ನ ಮತ್ತೆ ಆಟಿಟ್ಯೂಡ್ ಬೇಲೆ ಅನ್ಕೋತಿ ಲೈಸೆನ್ಸ್ ಒಂದು ಮತ್ತೆ ಕೊಡ್ಬೋದು ಏಜೆಂಟ್ ಏಜೆಂಟ್ ನಮ್ಮ ಯಾಪಲ್ಲ ಬೇಲೆ ನರ್ಗೆರೆ ಈರೊಂಜಿ ಪಣ್ಣೆ ಎಡ್ಡೆ ಅಂಡು ಎನ್ನಂಜಿ ಲೈಸೆನ್ಸ್ ಎಲ್ಲ ಅಂಜಿ ಎಕ್ಸ್ಪೈರ್ ಆವೊಂದುಂಡು ಬರ್ಪಿ ವರ್ಷ ನಾನಂಜಿ ಇತ್ತೇನೆ ಇರ್ನ ಪೂರ ಬುಕ್ ಮಲ್ತು ದೀಪ್ಯಾನ್ ಮತ್ತೆ ಉಣ್ಣು ಕ್ಯಾನ್ಸಲ್ అవుండు నెత్త బొక్కని పాతారు ನಮ್ಮ నెత్త బంగದ ಬೇಲನ್ನ ನೆತ್ತಕ್ಕೆ ನಿಕ್ಲೆ ತುಯ್ಯರ ಮಾತ್ರ ಬರಿ ಪೊರ್ಲು ಇದು ಬೇಲೆ ಬಂಗೋಣ್ ನೆತ್ತ ಈತ್ ಬರ್ತದ ಎನ್ನ ಸಾಧನೆ 20,000 ದೆತ್ತೋನವರ ಬಂಡಿಗೆ ಎಂಗಲ್ ನಯಾ ಪೈಸ ಎಜ್ಜಂದ ನೇನು ತೆತ್ತಿ ಕೊಟ್ಟಿದ್ದೀನಿ ಲೋನ್ ಅವು ಲೋನ್ ಕಟ್ಟಿನಾಗ 20-40 ಆಪ್ನು ಏತು ಒಂಜಿ 500 ಒಂಚರ ಯಾವ ನೂತ ಒಂಜಿ ಬಾಡ್ಲಿ ಒಂಜಿ ಪರಕೆ ಬಾಡ್ಲಿಕ್ಕೆ ಆಪು ಪಕ್ಕ ಇಂಕಿನಲ್ಲ 50% ಯಾಪಂಡ ಎಲ್ಲ ಕ್ಯಾನ್ಸಲ್ ಮಾಡ್ತಾರಲ್ಲ ಪಕ್ಕ ಅತ್ತೆ 10,000 ರೂಪಾಯಿ ಬಾಡ್ಲಿ 10,000 ಇದು ಟೆನ್ಷನ್ ಮಾಡ್ಕೋಚಿ ಏನವರ ಪಾತ್ರೆ ಬರೀ ಅನ್ನ ಮುಗಿನವು ಎಷ್ಟೊಂದು ತುಂಡ್ರಾಡ್ಡಿ ಇಂದು ನಿಕ್ಲ ಪ್ಲೇಸ್ ಒಂದು ಬಂಡಿ ಬತ್ತನ ತುಲೆ ಅಂತ ಬಿದಾಡ್ತೇನೆ ಶಬ್ದ ಬರ್ತದೆ ಓಕೆ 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 ಆಯ್ತು ಬರ್ತದೆ ಯಾವ ಶಬ್ದ ಬರ್ತದೆ ಒಂದು 50% ಅಡ್ವಾನ್ಸ್ ಹೇಗಿತ್ತು ನೀನು 50% ಅಡ್ವಾನ್ಸ್ ಹೇಗಿತ್ತು ಎನ್ನ ಸೇಫ್ಟಿಗೆ ಎಲ್ಲ ಇರಗೆ 3,000 5,000 ಏರ ಡಿಜೆ ಮಲ್ಪ ಮಣ್ಣು ಬತ್ತೇಂದಂಡ ಇರ್ನೇನು ಬಿಡ್ತಾಡೆ ಉಪಚಾರ ಇತ್ತ ಪೂರ ಅಂಚನೆ ಒಂದು ಇತ್ತ ಕಾಂಪಿಟೇಷನ್ ಡೇ ನಡಪು ಯಾನ್ ಕಮ್ಮಿ ಮಲ್ಪ ಕಮ್ಮಿಂದು ಕಮ್ಮಿ ಒಂಜೇಟು ಲೂಸ್ ರೂಪಾಯಿ ಒಂಜೇಟು ಬೈ ಟೈಟ್ ಬರ್ತದೆ ನಿಕಲ ಪ್ಲೇಸ್ ಒಂದು ಪಣೋಡತ್ತಾನೆ ಪ್ಲೇಸ್ ಊರ ಜನ ಬಂದಿರು ಓಪನ್ ಗ್ರೌಂಡ್ ಮಲ್ಪಲೆ ಓಪನ್ ಗ್ರೌಂಡ್ ಯಾನ್ ಬುಡ್ಚಿ ಬಂಡೆ ಬುಡ್ಚಿ ಬರ್ಸ ಬತ್ತಂಡ ಹಾಲ್ ಇಡು ಮಲ್ಪಲೆ ಬಂಡೆ ಒಂಜಿ ಹಾಲ್ ಸರಿಕಟ್ಟ ಆಯ್ನ ತಿಕ್ಕ ಇಲ್ಲದ ಅಂಚನೆ ಜಾಲಡು ಮಲ್ಲ ದಂಪ ಬಾರದು ಬರ್ಸಲ ಬರಡು ದೊಂಬಲ ಬರಡು ನಮ್ಮ ಫುಲ್ ಅಂಚನೆ ಇದಕ್ಕೆ ಇತ್ತೆ ಮುಂದೆ ಗೊತ್ತಾಂಡ ಜಾಗ ಗೊತ್ತಾಂಡ ಜಾಗ ದಾಲಜ್ಜಿ ಸೀದಾ ಇರ್ನ ವೆಹಿಕಲ್ ಉಂಡತೆ ಬಸ್ ಸೀದಾ ಬರ್ಬಂಡು ಸೀದಾ ಎಂಗಲ್ಲ ಮೇನ್ ರೋಡ್ಕು ಬಸ್ ಬತ್ತದು ಉಂತಾದು ಒಂಚೂರು ಉಲಾಯಿ ಖಾಲಿ ಗಾಡಿ ಗೋಪಿನ ಜಾಗ ಉಂಟು ಗಾಡಿ ಹೋದು ಅಡಿದ ಒಂಚೂರು ಸಪುರ ಒಂಚೂರು ಡೌನ್ ಉಂಡು ರಿಕ್ಷಾ ಬರ್ಕೊಂಡು ಅಲ್ಪ ರಿಕ್ಷಾ ಬರ್ಕೊಂಡು ರಿಕ್ಷಾ ಬರ್ತದ ಆಯ್ತು ಒಂಚೂರು ಸಪೋರೋಡು ಈ 2 ವೀಲರ್ ಸೈಕಲ್ ಬರೋಲಿ ಅವು ಅಲ್ಪನೇ ಬರೀತು ಪಾರ್ಕ್ ಮಾಡ್ತದೆ ಬೊಕ್ಕ ಒಂಚೂರು 1.5 ಕಿಲೋಮೀಟರ್ ನಡತಂಡ ಮಾಲ್ಲ ಜಾಗ ಅದೇ ಮುಟ್ಟ ಈ ಕೋರ್ಟ್ ಹೋತೀನಿ ಅವಲ್ಲಿ ಗ್ರೇಟ್ ಮಾಡ್ರೆ ಪದೊಟ್ಟುದಾಲ ಚೇಂಜಸ್ ಇತ್ತಂಡ ಯಾನ್ ಪಂತ ಫೋನ್ ಮಾಡ್ರೆ ಓಕೆ ಬರ್ಬಾ ಮಿಷನ್ ಜಾಗ್ರತೆ ಓಕೆ ಮಿಷಿನ್ ಲಕ್ಕವನೇನ ರಾತ್ರಿ ಬತ್ತು ನೇನು ಕೊಡಪೇನು ಮಾರೇ ಮಿಷಿನ್ ವಚ್ಚದ Be like Bolar.